ಹಲೋ, ಹಾಯ್. ಏನ್ ಚೆಲ್ಲಾರ ಮಾತು. ನಮ್ಮ ಇನಿ ದಾದ ವಿಡಿಯೋ ಮಂತಂದಿಲ್ಲ ಪಂಡ ಯಾನಂಜಿ ಸನ್ನಿ ಆರ್ಪಿಸಿದ ಬಗ್ಗೆ ವಿಡಿಯೋ ಮಂತಂದ್ರೆ ಆರ್ಪಿಸಿದ ಒಂಚೂರು ಒಂಥರ ಪಾತ್ರ ಇರ್ತಂದ್ರೆ ಅವತ್ತ ಬಗ್ಗೆ ಆರ್ಪಿಸಿ ಬಂದ ದಾದಂತ ಪೂರಗ್ಲು ಗೊತ್ತಿಪ್ಪು ಆರ್ಪಿಸಿ ಬಗ್ಗೆ ಪಾತ್ರನೆಕ್ ದುಂಬು ಏರೆಗ್ಲ ವಿಡಿಯೋನು ಫಸ್ಟ್ ಟೈಮ್ ತೂಂದಿಲ್ಲ ಲೈಕ್ ಕೊಡ್ದೆ ವಿಡಿಯೋ ತೂಲೆ ಮಕ ಏರೆಂಕ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಂದ್ ಜರ ಸಬ್ಸ್ಕ್ರೈಬ್ ಮನ್ಪಂದ ವಿಡಿಯೋ ತೂಂದಿಲ್ಲ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಂತದ್ದು ಲೈಕ್ ಮಂತದಂಜಿ ಎಂಕ್ಲ ವಿಡಿಯೋ ತೂಲೆ ಆರ್ಪಿಸಿದ ದಾದ ಬಗ್ಗೆ ಪನ್ನೊಂದುಲ್ಲೆ ಪಂಡೇನು ಆರ್ಪಿಸಿ ಪೂರೆಗ್ಲು ಗೊತ್ತಿಪ್ಪ ಒಂಜಿ ಆ್ಯಪ್ ಪೂರೆಗ್ಲ ಪಂಡ ಆಪ್ಜಿ ಕೆಲವರೆಗ್ ಗೊತ್ತಿಪ್ಪಂದು ಅಂಡ ಆರ್ಪಿಸಿ ಒಂಜಿ ಆ್ಯಪ್ ಬತ್ತಿತ್ತಂದು ಪಂಡ ತಿಂಗೊಲ್ಗು 200 ರೂಪಾಯಿ ತಿಂಗೊಲ್ಗು ಸಾರಿ 200 ರೂಪಾಯಿ ಆಜಿ ಸಾರಾಗ್ 200 ರೂಪಾಯಿ ದಿನಕ್ಕೆ ಪಂಡ 10 ವೀಡಿಯೋ ತೂಡು ಬೊಕ 18 ಸಾರಾಗ್ ದಾದನ ಜಾಸ್ತಿ ಆಸಿಪುರ ತುಂಡಿಗೆ ಗುತ್ತಜಿದ ಬಗ್ಗೆ ಅಂಚ ಆಯ್ತಾ ಅಕ್ಲ ಒಂಜಿ ವೀಡಿಯೋ ಪುನ ಆ ವೀಡಿಯೋ ತೂನಾಗ ನಂಗೆ ಇತ್ತಿತ್ತು ದಿನಕ್ಕೆ ಕಾಸು ಪೂರ್ಣ ಇನ್ನು 6 ಕಾಸು ದೆಪ್ಪರ ಆಪುಂಡು ಪಂಡದು ಅಂಚನೆ ಅವು ಕಾಸು ದಾದ ಪಂಡ ಎಂಕ್ಲು ಒಂಜಿ 2 ವಾರ 3 ವಾರಕ್ಕೆ ದುಂಬು ಎಂಕ್ಲು ಆರ್ಪಿಸಿದ ಬಗ್ಗೆ ಒಂಜಿ ವೀಡಿಯೋ ಮಂತದ ಪಂಡ ಕಾಮಿಡಿ ರೀಲ್ಸ್ ಮಂತದ ಆರ್ಪಿಸಿದ ಬಗ್ಗೆ ಎಂಕ್ಲು ತೂದಿ ಪರದಾನೆ ಇನ್ಸ್ಟಾಡ್ ಯಾನೊಂಜಿ ಆಜಿ ತಿಂಗೊಲ್ಗು ರಡ್ಡು ತಿಂಗೊಲ್ಗು ದುಂಬು ರಡ್ಡು ತಿಂಗೊಲ್ಗು ಸಾರಿ ಮೂಜಿ ವಾರಗ್ ದುಂಬು ಆ ರೀಲ್ಸ್ನು ಇನ್ಸ್ಟಾಡ್ ಅಪ್ಲೋಡ್ ಮಂತಿತ್ತ ಎಂಕ್ಲು ಅವು ಪಾಡ್ದನಿ ಎಂಕ್ಲು ಒಂಜಿ ಕೇಂದ್ರ ಪಾಡ್ದನಿ ಕೇಂದ್ರಗಡೆ ಪಾಡ್ದನಿ ಕೆಲವರು ಪ್ರಾಬ್ಲಮ್ ದಾಲೆಜ್ಜಿ ಅವಿಜಿನೆಲ್ಲ ಮುಕ್ಕೊಂಡು ಐನ್ ಪಾಡೋಲಿ ರೀಲ್ಸ್ ಅಂಚ ರೀಲ್ಸ್ ಪಾಡ್ಯ ರೀಲ್ಸ್ ಪಾಡ್ದಾದ ನಗ ದಾದ ಪಂಡ ರೀಲ್ಸ್ ಪಾಡ್ದು ರಾತ್ರಿ ಎಂಕ್ಲು ರೀಲ್ಸ್ ಪಾಡ್ದ ರಾತ್ರಿ ರೀಲ್ಸ್ ಪಾಡ್ದು ಪಾಡ್ನಾನೆ ಜೋರ್ ಮಾಡ್ಯ ರಾತ್ರಿ ಆತನ ಪಾಡ್ದಾಕ ರಾತ್ರಿ ಕಾಂಡೆ ಪುಲ್ಯ ಕಾಂಡೆ ಒಂಜಿ ಐನಾರೇನ ಗಂಟೆನೆ ಕಾಲಿನ ಮೆಗ್ದಿನ ಫ್ರೆಂಡ್ ಒಡ್ತಿ ಕಾಲ್ ಮಂತಾಳು ನಿಖಿಲ್ ಅವು ರೀಲ್ಸ್ ಮಂತನ ಆರ್ಪಿಸಿದ ಅವು ರೀಲ್ಸ್ ಒಂದು ಅಕ್ಲಿಗೆ ಪೂರ ಗೊತ್ತಾತನಿಗೆ ಆರ್ಪಿಸ್ ಅಕ್ಲಿಗೆ ಗೊತ್ತಾತನಿಗೆ ಎಂಚಿನ ಬೇರೆ ಎಂಚಿನ ಕೆನಡಿ ಮ್ಯಾಮು ಗೊತ್ತಾತನಿಗೆ ಅವು ನಿಕ್ಲೆ ಮಿತ್ತು ಕಂಪ್ಲೇಂಟ್ ಮನ್ಪೇರಿಗೆ ಅಂಚ ಮನ್ಪೇರಿಗೆ ಇಂಚ ಮನ್ಪೇರಿಗೆ ನಿಕ್ಲಿಗೆ ವಿಡಿಯೋನ ಡಿಲೀಟ್ ಮನ್ಪಲಿಂದ ಆತಕ್ಕೆ ಏನು ದಾನಾಗೆನ್ನ ಮೆಗ್ದಿಗೆ ಫುಲ್ಲು ಟೆನ್ಷನ್ ಎನ್ನ ಮೆಗ್ದಿ ಡಿಲೀಟ್ ಮನ್ಪು ಎತ್ತು ಸಾರ ಕಾಲು ದಿನ ಮಗಲಿಗೆ ಡಿಲೀಟ್ ಮನ್ಪು ಆ ವಿಡಿಯೋನು ಅಂಚ ಮನ್ಪೇರಿಗೆ ಇಂಚ ಮನ್ಪೇರಿಗೆ ಕೇಸ್ ಪಾಡುವರಿಗೆ ಅಕ್ಕಲು ಡಿಲೀಟ್ ಮನ್ಪುಂಡು ಅದು ಮಲ್ಪ ಎನ್ನ ಮೆಗ್ಗಲ್ ಪನ್ನೋದಿಲ್ಲ ದಾಲ ಆಪು ಜಂಟಿ ಅಕ್ಲದ ಆದ ಪ್ರೂಫ್ ಉಂಡು ಪಂಡದು ಮಂತಾರೆ ಅವು ಮುರ್ಕುನಾಟಿ ಒಂಜಾತು ಜನ ತುಳು ಮುರ್ಕುನು ಅವದಲ್ಲಿ ಇರೋ ಮಲಮಲ್ಲ ಐಯಸ್ಟ್ ದೈತ ಕಂಪನಿ ಪುರ ದಾಲ ಅತ್ತಿಯೇ ಒಂದು ಆಂಡಲ ಮಲಿಗದಾದರ ಮಸ್ತ್ ಪೋಡಿಯು ದಾದ ಪೊಕ್ಕಡು ದೇಶನ್ ಕಂಪ್ಲೇಂಟ್ ಪುರಾಣ ಎಂಕ್ಲನ್ಲ ಮಲ್ಲ ಜೀಲುಲ್ಲ ಐಟ್ ಅಲ್ಲಿ ಕರಿ ಪೊಡಿಗೆ ಅಪ್ನು ಜೋಕುಲತ ಅಂದು ಜೋಕುಲತ ಈ ಪುರ ಬೊರ್ಚಿ ಈ ಪುರ ಬೊರ್ಚಿ ಡಿಲೀಟ್ ಮನ್ಪು ಪೊಕ್ಕಡೆ ಒಂದೇಕು ಪೊಕ್ಕಡೆ ದೈಂದು ಮನ್ಪುಗೋಸ್ಕರ ದೆಪ್ಪು ಆ ರೀಲ್ಸ್ ಬುಡ್ಚಿ ಬೋಡರ್ನೆ ಬುಡ್ಚಿಂದು ಹಾಲು ಪೋಡಿದು ಪಂಡ ಮಸ್ತ್ ಫುಲ್ಲು ಪಂಡ ಅಲೆಗೆ ಒಂಜಿ ಹಾರ್ಟ್ ಅಟ್ಯಾಕ್ ಆಯ್ರ ಮಾತ್ರ ಬಾಕಿ ಆತು ಪೋಡಿದ್ದು ಪಂಡ ಮಸ್ತ್ ಪೋಡಿದಲ್ಲ ಅಲ್ಲಿ ಬೊರ್ಚು ಕೇಸ್ ಮನ್ಪೇರಿಗೆ ಅಂಚ ಮನ್ಪೇರಿಗೆ ಬೊರ್ಚಿಂದು ತೆಪ್ಪುಂದು ಆ ರೀಲ್ಸ್ ಬೊರ್ಚಿಂದು ಅದಕ್ಕೆ ನಮ್ಮ ಮಗಲ ಅಲ್ಲಾಕ್ ಕಾಲ್ಲಾಗ ಕಿರಿಕಿರಿ ಏನತ್ತಿಂದ ಪಂಡಲ್ಲಿ ಆದ ಆಂಟಿ ಇದಕ್ಕೆ ಹಾರ್ಟ್ ಅಟ್ಯಾಕ್ ಕಾಪು ತೋಜು ನಿಂಗೆ ಅಂಚ ಪೋಡಿದಾರೆ ಇರು ಓಕೆ ಇರು ಬಣ್ಣಕ್ಕೋಸ್ಕರ ಡಿಲೀಟ್ ಮನ್ಪೆ ಬೊರ್ಚಿ ಅದಲ್ಲ ಜೋದು ದಾಲಾಪುಜಿ ಆಂಡಲ್ಲಿ ಇರು ನಂದಕ್ಕೋಸ್ಕರ ಡಿಲೀಟ್ ಮನ್ಪೆ ಬಂಡಲ್ಲ ಇನ್ನು ವೀಡಿಯೋನು ಇನ್ಸ್ಟಾ ಅದೆತ್ತಲ್ಲ ಡಿಲೀಟ್ ಮಂತಾನೆ ಡಿಲೀಟ್ ಮಂತನೆ ಅದು ಬೊಕ್ಕ ಒರಿ ಅವೊಂಜಿ ಇಂದೇತಂದೇಟ್ ಆರ್ಪಿಸಿದೇಟ್ ಒಂಜಿ ಗ್ರೂಪ್ ಉಂದು ಪಂಡುದುಂಡು ಆ ಗ್ರೂಪ್ ಕೆಲವರ ಒಂಜಿ ಎಂಕಲ್ನ ರೀಲ್ಸ್ ತೋದು ಕಮೆಂಟ್ ಮಂತೊಂತೇಳಿ ಕಮೆಂಟ್ ಅಂಡ ರೀಲ್ಸ್ ಗತ್ತು ಗ್ರೂಪುಡು ಚರ್ಚೆ ಅಕ್ಲ ಮಂತೊಂತೇರಿಗೆ ಎಂಕಲ್ ಪಾಡ್ನತ ದೇಕ್ ಅಕ್ಲೆಗ್ ಪಂಡ ಅಕ್ಲು ನಿಕ್ಲೆಗ್ ಅಕ್ಲು ಕೆನಡ ಮ್ಯಾಮು ಪಲ್ಲೆ ಕೆನಡ ಮ್ಯಾಮುಗು ಕಂಪ್ಲೇಂಟ್ ಮನ್ಪ್ಲೆ ಕೆನಡ ಮ್ಯಾಮು ರಿಪೋರ್ಟ್ ಮನ್ಪ್ಲೆ ಅಂಚ ಮನ್ಪ್ಲೆ ಇಂಚ ಮನ್ಪ್ಲೆ ಮುಕ್ಲು ಕೆನಡ ಮ್ಯಾಮ್ ಏರು ಪಂಡದೇ ತೂದಿಪ್ಪ ಕೆನಡಿ ಪಂಡದ ಏರು ಗೊತ್ತಿಲ್ಲ ಎರಡು ಏರಂಡು ವಾಟ್ಸಪ್ ಒಂಜಿ ಬೊಂಬೆದೊಂಜಿ ಇಂದು ತೋಜುಂಡು ಆತೆ ಡಿ.ಪಿ ತೋಜುಂಡು ಕೆನಡಿ ಪಂಡದ ಏರಂದ್ಲ ಪಂಡದ ಗೊತ್ತಿಪ್ಪ ಅಂದು ಪಂಡಿತೊಂಜಿ ಬರೀ ಗ್ರೂಪು ಯಾನ ಸೇರಿಯ ಪಂಡದ ಎನ್ನ ಅಂಡಾರ್ಡ್ ಒಂಜಿ 10 ಜನ 15 ಜನ ಆಯರ್ ಪನ್ನಾಗ ಎಂಕೈತ ಬಗ್ಗೆ ದಾದ ಗೊತ್ತಿಪ್ಪು ನಾಯಿ ಬೊಕ್ಕೋರಿ ದುಂಬುದೇ ಪಂಡನೆ ಒಂಚೂರು ನಾಲ್ ಗೊತ್ತಿಪ್ಪು ಆತಿ ಎಂಕು ಗೊತ್ತಿಪ್ಪು ಐನೇನು ಮುಕ್ಲೆ ಪಂಪೆ 10 ಜನಕ್ಕೆ ಅಂಚನೆ ಗೊತ್ತಿಪ್ಪತ್ತಂದು ಏರು ತೂತುನಕ್ಲೇರು ಏರ್ಲ ತೂತುನಕ್ಲಿಜ್ಜೇರು ಐಕ ಆತು ಇಂದು ಮನ್ಪುನ ಅಂಚಿನ ದಾಲೆಜ್ಜಿ ಬೊಕ್ಕ ಎಂಕ್ಲು ರೀಲ್ಸ್ನ ಡಿಲೀಟ್ ಮಂತ ಬೊಕ್ಕಲೇನು ಇಂದೇಟ್ ಆರ್ಪಿಸಿ ಇತ್ತನಕ್ಲೆ ಇದ್ದಾನೆ ಒಂಜಿ 4 ಜನಕ್ಕೆ 2-3 ಜನ ಫೋನ್ ಮಂತ್ ಕೇಂಡೆ ಇಂದೆ ಇಂಚೆಂಗ್ಲು ರೀಲ್ಸ್ ಪಾಡ್ದದ ಅಲ್ಲ ಪ್ರಾಬ್ಲಮ್ ದಲ್ಲ ಉಂಡ ಪಂಡದು ಅಪ್ಪಾಗ ಅಕ್ಲು ಬಂಡೇರು
ದಾಲೆಜ್ಜಿ ಪೊಕ್ಕಡೆ ಅವು ನಿಕ್ಲ್ದಾಯ ಎಂದು ಮಂತಿನಿ ಅವು ಮುರ್ಕುನ ಮಾರ್ರೆ ನಿಕ್ಲ್ದಾಯಿಗೆ ಪೋಡಿನಿ ಅಂಚೆ ಅಂಚೆ ಮನೆ ಯಾ ಪನ್ನೆ ಪೋಡ್ನತೆನ ಮೆಗ್ದಿ ಮೂಲು ದಾಲ ಆಪುಜಿ ಪಲ್ಲೆ ಆದ ಪೊಕ್ಕ ನಿಕ್ಲ್ದಾಯ ಡಿಲೀಟ್ ಮಂತಿನಿ ಮಸ್ತ್ ಜನ ಬತ್ತಕೆಂಡೆ ನಿಕ್ಲ್ದಾಯ ವೀಡಿಯೋ ಡಿಲೀಟ್ ಮಂತಿನಿ ದಾಲ ಆಪುಜಿ ನಿಕ್ಲಿ ವೀಡಿಯೋ ಪಾಡ್ದಿತ್ತನ ಕೆಲವರು ಸೇರ್ ನಕ್ಲಂಡಲ್ಲ ಉಂತದು ಇರತ್ತ ಅಂದು ದಾಯ ನಿಕ್ಲಿ ಡಿಲೀಟ್ ಮಂತಿನಿ ವೀಡಿಯೋನು ಪಂಡೇರಿ ಅದೇನ ಮೆಗ್ದಿನಂದಕ್ಕೋಸ್ಕರ ಮಸ್ತ್ ಪೋಡಿದಾಲು ಕೇಸ್ ಆಪುನು ಅಂಚಾಪುನು ಇಂಚಾಪುನು ಪಂಡದು ಮಸ್ತ್ ಪೋಡಿದಾಲು ಅದಕ್ಕೋಸ್ಕರ ನಾನು ಆ ವೀಡಿಯೋನು ದೆತ್ತದು ಡಿಲೀಟ್ ಮಾಡ್ತೇನೆ ಇಂದು ಮಂತದ್ದು ಅಂಚ ಬೊಕ್ಕ ಐಟ್ ನಿಜವಾದ ತೀಯರ ಪೋಂಡ ಅಕ್ಲೆಗ್ ಇಂದು ಹೆಚ್ಚು ಕೆಲವರ ಮನ್ಪುಜಿ ಏರ್ ಬಂದು ಆಂಡ ಪನ್ನ ಅಕ್ಲೆಗ್ ಪಾಡ್ರೆ ಮಗಲೇಪುರ ಪಾಡ್ರೆ ಅಂಗಿಜ್ಜನ ಅದು ಪಂಚ ಆರ್ಪಿಸಿದ ಟೀ ಶರ್ಟ್ ದೆತ್ತದು ಪಾಡ್ದು ರೀಲ್ಸ್ ಮಂತದನಿ ಪಂಡ ಮುಕ್ಳು ಆರ್ಪಿಸಿದ ಮುಕ್ಲೆ ಟೀ ಶರ್ಟ್ ಕುಂದು ಮಂತನ ಕ್ಲಿಯರ್ ಪಾಪ ತಕ್ಲ ಕಾಸನೇ ಟೀ ಶರ್ಟ್ ದೆತ್ತಿ ಕೊರ್ದಿಪ್ಪೇರು ಅಕ್ಲು ಮುಕ್ಲನ ಕಾಸು ಅಕ್ಲ ಅಲ್ಲ ಏನು ಕೆನಡಿ ಮಾಮನ ದೆತ್ತು ಕೆನಡಿಗೆ ಗೊತ್ತು ಜಂಗ್ ಬುಧಾರಿ ಕೆನಡಿ ಮನ್ಪೇರು ಆರ್ನ ಕಾಸು ಅಲ್ಲ ಕಾಸು ದೆತ್ತದು ಟೀ ಶರ್ಟ್ ದೆತ್ತು ಕೊಡ್ತಾನೆ ಅತ್ತು ಮುಕ್ಲ ಪಾಪ ತಕ್ಲ ಕಾಸನೇ ದೆತ್ತದೊಂದು ಕೊಡ್ತೀನಿ ಬೊಕ್ಕ ಇಟ್ಟು ಪಿರಂದು ಮನೆ ಅವರು ಏತು ಪುರ ಮಲ್ಲ ಅನ್ನದಾನ ಪುರ ಮಂದಿರು ಅಕ್ಲು ಇಂಜ ಮಂದಿರು ಏರ್ನ ಕಾಸರು ಮಂತಿಪ್ಪೇರು ಗೊತ್ತು ಜಂಗ್ ಮಂದಿರ ಇಜ್ಜ ಬಂದದು ಒಂಜ ರೈಟ್ ಪುರ ಫೋಟೋ ಪುರ ಇತ್ತು ಮಂತನ ಏರ್ನ ಕಾಸರು ಮಂತದ ನೀ ಪಾಪ ತಕ್ಲ ಕಾಸನೇ ಮೂಲು ದೋಸ್ತಿದ್ನ ಕಾಸನೇ ಐಕ್ ಪಾಡ್ದಿಪ್ಪೇರು ಅಕ್ಲ ಕಾಸು ಸ್ವಂತ ಕಾಸರು ಅಕ್ಲು ಅನ್ನದಾನ ಮಂತನಿ ಅಥವಾ ಜೋಕ್ಲೇದಾಲ ಕೊಡ್ತೀನಿ ಹೆಜ್ಜಿ ಸ್ವಲ್ಪ ದನ ಗೊತ್ತಿಜ್ಜಿ ಪೊಕ್ಕಡೆ ನೆಂಜ ಗೊತ್ತಿಜ್ಜಿ ಐಟು ಫೋಟೋ ಇತ್ತನ ಆತೆ ಇನ್ನು ಮಂತನ ಪರ ಪಾಪದಕ್ಲ ಕಾಸನೇ ತಿಂತೀನಿ ನನ್ನ ಕೆಲವರ ಸೇರ್ನಾಗಲ್ಲ ಅಂಚಾನೆ ನಮ್ಮ ಬೇಕಂದು ಪಂಡದು ಸೇರು ಅವಾಗ ಇದಾದ ಮನ್ಪೇರಣ ಫಸ್ಟ್ ಸೇರ್ನಾಕ್ಲಿಪ್ಪೇರು ಸ್ಟಾರ್ಟಿಂಗ್ ಆಯ್ಲಕ್ಕನೆ ಸೇರ್ನಾಕ್ಲೆ ಲಾಭ ಬರ್ತಿಪ್ಪು ಲಾಭ ಬೈಜಿನ ಪನ್ಪುಜಿ ಅನ್ನು ಬರ್ತಿಪ್ಪು ಮಸ್ತ್ ಜನಕ್ಕೆ ಲಾಭ ಬರ್ತಿಪ್ಪು ಪನ್ನ ಸ್ಟಾರ್ಟಿಂಗ್ ಸೇರ್ನಾಕ್ಲೆ ಸಾಧಾರಣ ಕಾಸು ಮಂತಿಪ್ಪೇರು ಆಯ್ತು ಅಂದೇಟು ಇನ್ನು ಮಂತನಲ್ಲ ಬೊಕ್ಕ ಸೇರ್ನಾಕ್ಲೆ ಚೆಂಬೆ ತಿಕ್ಕಿನಿ ದಾಲ ತಿಕ್ಕಿಜ್ಜಿ ಚೆಂಬೆ ಸಿಕ್ಕಿನಿ ಆನೆಂಕ್ ಎನ್ನ ಐತ ಬಗ್ಗೆ ಪನ್ಪುಜಿ ಅವು ಇನ್ನು ಮಂತನು ಮುರ್ಕೊಂಡು ಎತ್ತ ಜನ ಕ್ಲಾಸ್ ಆಗಿ ಪಂಡಲ ಮಸ್ತ್ ಜನ ಕೆಲವರು ಪನ್ಪೇರು ಮಸ್ತ್ ಜನ ಪನ್ಪೇರು ಕೆಲವರು ಲೋನ್ ದೇತು ಕಾಸು ಅತ್ತು ಇಂಚ ಕಾಸು ಸಾಲ ಮಂತದ ಈಗ ಸೇರ್ನಾಕ್ಲೇರು ಮಸ್ತ್ ಜನ ಪನ್ಪೇರು ಕೆಲವರು ಸೇರ್ನಾಕ್ಲೇರು ಪಾಪ ಕ್ಲೇಪುರ ಗತಿ ನಂಚವರ ಏಪಲ ಅಂಚನೆ ವಾಂದೆಕ್ಲ ಅವಡು ಅಂಚಂದು ಮಂತದ್ದು ಸೇರುಚಿ ಸಾಲ ಮಂತದ್ದು ಅವು ಮಂತದ್ದು ನಿಕ್ಲ ಎತ್ತನ ಓಕೆ ನಿಕ್ಲ ಕಾಸು ದೆಪ್ಪು ನಿಕ್ಲ ಕಾಸು ನಿಕ್ಲ ಒಂಚೂರು ಬೇಜಾರ ಫೋನತ್ತ ಸೇರ್ದು ಅಂಡ ಸಾಲ ಮಂತದ್ದು ಅವು ಮಂತದ್ದು ಸೇರ್ದಾನಾಗ ಬೊಕ್ಕ ಪ್ರಾಬ್ಲಮ್ ಮಸ್ತ್ ಹಾಕೊಂಡು ಸಾಲದೇ ತೊಂದು ಅಕ್ಲು ಬಿಡ್ಪೇರ ನಿಕ್ಲೇನು ಅಕ್ಲು ಮುರ್ಕಾಯರು ಬಂಡದು ಅಕ್ಲು ಮುರ್ಕಾದು ಪೋದಿಪ್ಪೇರು ಅಣ್ಣ ನಿಕ್ಲಿ ಬೇತಕ್ಲೇಂದು ಸಾಲದೇ ತೊಂದು ಅಕ್ಲು ಬಿಡ್ಪೇರ ಎನ್ನ ಕಾಸು ಕೊರ್ಲೇನು ಪನ್ಪೇರಿ ಹೆಂಗೆ ಅಕ್ಲು ಮುರ್ಕಾಯರು ಬಂಡ ಅಕ್ಲು ನಿಕ್ಲೇನು ಕೇನುಜೇರು ಐಕೋಸ್ಕರ ಇರಲ್ಲ ದಯ ಮಂತದ್ದು ಅಂಚಪುರ ಅಂದು ಬತ್ತಂಡ ಬರೀ ಅದು ಸಾಲ ಮಂತದ್ದು ಅಡ ಸಾಲ ದೆತ್ತೊಂದು ಅವಡು ನಿಕ್ಲ ಕಾಸು ಇತ್ತನ ಓಕೆ ಎಂದೆಂಗ್ ನನಗೆ ಕಾಸು ಬಣ್ಣಾಗ ನಿಕ್ಲಿಗೆ ಐಕ್ ದಾಲಂದು ಹಾಪುಜಿ ಕಾಸು ಇತ್ತನ ಓಕೆ ನಿಕ್ಲೆ ಏನಿಲ್ಲ ಸಾಲ ದೆತ್ತೊಂದು ಸಾಲ ಮಂತದ್ದು ಐನೊಂದು ಮಂತ್ವಚ್ಚಿ ಅಂಚಪುರ ಸೇರೊಚ್ಚಿ ವೈಕಲ ನಮಕ್ ಕಾಸು ಕೊರಿಯರ ಕಷ್ಟ ನಮಕ್ ಟೆನ್ಷನ್ ಜಾಸ್ತಿ ಆಪುಂಡು ಐಕೋಸ್ಕರ ಮಂತದ್ದು ಬೊಕ್ಕೊಂಜಿ ದಾದ ವಿಷಯ ಪಂಡ ಯಾನಂಜವೇ ಇಂದೇ ತಂದೇನು ಪನ್ಪುನಿ ಕಮೆಂಟ್ ನಿಜವಾದ ಎಂಕ್ಲು ರೀಲ್ಸ್ ಪಾಡ್ನಾಗ ಅವು ಮಲ್ಲ ವಿಷಯನೇ ಮನ್ಪೊಡು ಅಲ್ಲಿ ಇಜ್ಜನಕ್ಲೆ ಸೇರ್ನಕ್ಲೆಗ ಅವಡು ಅವಡು ಐಟ್ ಇತ್ತನೇ ನಿಜವಾದ ಸೇರ್ನಕ್ಲೆ ಆರ್ಪಿಸಿದ ಇತ್ತನಕ್ಲೆ ಐತ ಬಗ್ಗೆ ಕಮೆಂಟ್ ಪುರ ಪಂತದಿನಿ ಪಂಡ ಮುಕ್ಳಿಗೆ ದಾಯಿಗೆ ಮುಕ್ಳಿಗೆ ಅಂಚೆ ಇಂಚನ್ ಮಸ್ತ್ ಪಂತೇರು ಇಂದೇ ತಂದೇಟ್ ಅಂಡ ಅವು ಬೋರ್ಡರ್ ನೆಚ್ಚಿ ನಕ್ಲೆ ಬಿಡ್ತೊಲಿತ್ತನು ಎಂಕ್ಲು ವಿಡಿಯೋ ಪನ್ನೆಕ್ ಎಂಕ್ಲ ಅಕ್ಲಂದು ಎಕ್ಕಂದು ಆಗ್ತದೆ ಯಾನೆನ್ನ ಮೆಗ್ದಿನ ಒಂದು ಎಕ್ಕೋಸ್ಕರ ನಾವು ಡಿಲೀಟ್ ಮಂದಿನ ಆ ವಿಡಿಯೋನು ಎಂದೆಕ್ಕಂದೆ ಪೋಡಿದ್ದಲ್ಲ ಡಿಲೀಟ್ ಮಂದನೆ ಆಯ್ತು ಏನ ಮೆಗ್ದಿ ಮಸ್ತ್ ಮಂತಲ್ಲ ಏಕೆ ಅನ್ನೋಸ್ಕರ ಅಲ್ಲೇ ಮಸ್ತ್ ಪೋಡಿಗೆ ಪುರ ಜಾಸ್ತಿ ಅಕ್ಲಿ ಕಂಪ್ಲೇಂಟ್ ಮನ್ಪೇರಿಗೆ ಕೆನಡಿ ಮ್ಯಾಮ್ ಕಂಪ್ಲೇಂಟ್ ಅಂತ ಬೊಕ್ಕೊಂಜಿ ರೈಕು ದುಂಬೇರ ಅದೆತ್ತದ ಫೋಟೋ ಪಾರ್ದೇರಿಗೆ ಅದಕ್ಕೆ ಅಕ್ಲೆ ಮಿತ್ತು ಕಂಪ್ಲೇಂಟ್ ಆತ ಅಂಚೆ ಅಂಚೆ ಅಂದ್ ಪುರ ಪಂಡೇರಿಗೆ ಮಲೆ ಗೊರಿವರಿ ದಾದ ಮನ್ಪೇರು ಗ್ರೂಪ್ ಉಡು ಆಯ್ನಂತೇನು ಸ್ಕ್ರೀನ್ ಶಾಟ್ ಎತ್ತು ಕಡ ಕುಡಿಯೋರು ನಿಕ್ಲಿಗೆ ಇಂಚೆ ಕಮೆಂಟ್ ಅನ್ಪೇರು ಪನೊಂದುಲ್ಲೇರು ಚರ್ಚ ಒಂದೊಂದು ಅಕ್ಲ ಗ್ರೂಪ್ ಉಡು ಬಂಡದು ಅಂಚಾಲಿಗೂ ಮಸ್ತ್ ಪೋಡಿಗೆ ನಾ ಮೆಗ್ದಿಗೆ ಅವಳು ಕಂಪ್ಲೇಂಟ್ ಆಡ ಈಗ ಯಾನ ಪಂಡೆ ದಾದ ಮನ್ಪೇರು ಈಗ ಕಂಪ್ಲೇಂಟ್ ಆಡಲ್ಲ ದಾದ ಮನ್ಪೇರು ಕಂಪ್ಲೇಂಟ್ ಆಡ ಪೋವೇರು ಜೈಲು ನನಗೊಂದು ಕುಲ್ಲವೇರ ಈ ರೀಲ್ಸ್ ಮಂತ ಬಂದದ್ದು ಏತು ಬಂದಲಕ್ಕೆ ರಂಜನಾಲು ರೀಲ್ಸ್ ಮಂತ ಬಂದದ್ದು ಜೈಲು ಕುಲ್ಲವೇರ ಇಜ್ಜದು ದಾದ ಮನ್ಪೇರು ಆಪಜಿ ಆಗ್ಲಿಕ್ಕೆ ದಾದ ಮನ್ಪೇರು ಅಪ್ಪ ನಾನು ಇದಾದ ಕಂಡುದಾನ ಜೈಲು ಬಂದು ಬಿಲ್ಲರಿ ಕೆರ್ತಾನ ಅಂಚೆ ಇಂಚ ಅಂದು ಅಣ್ಣೆಲ್ಲ ಪೋಡಿಗೆ ಮಸ್ತ್ ಇತ್ತನಲ್ಲಿ ಐಕೋಸ್ಕರನೇ ಹೆಕ್ಲು ಎಡ ಮಗಲು నేను ಡಿಲೀಟ್ ಮಾಡ್ತೀನಿ ಅಲ್ಲ ಡಿಲೀಟ್ ಮಾಡ್ತಾನೆ ಅಕ್ಲು ಪಂಡೇರು ಅಕ್ಲೊಂದು ಮಂತೇರೊಂದು ಪಂಡದೇ ಆಗ್ತಿ ಡಿಲೀಟ್ ಮಾಡಿ ಎಂಕ ಬೊಕ್ಕ ಕಮೆಂಟ್ದಲ್ಲ ಅಕ್ಲು ಪಾತೆ ಅಂತ ನಾವು ದಾಲ ಗೊತ್ತಿದ್ದೇನೆ ಬೊಕ್ಕ ಒಂದು ತಿಕ್ಕನಿ ಇದು ಗ್ಯಾರಂಟಿ ಅವು ಡಿಲೀಟ್ ಮನ್ಪೇಜಾನ ಅಪಗನೆ ಐತ ಪನ್ಪೇರ ಐತ ಬಗ್ಗೆ ಕೆಲವರ ಎಡ್ಡೆ ಅಂದೇತೆ ಎಂಕ್ಲು ಆರ್ಪಿಸಿದ ಬಗ್ಗೆ ಎಡ್ಡೆ ವಿಡಿಯೋ ಮನ್ಕೊಡ್ತನು
ಎಡ್ಡೆ ವಿಡಿಯೋ ಮಂತ್ ಪಾಡಿ ಎಂಕ್ಲು ಸಂಜೆ ಮಾಡಿ ಪೂರೆಲ್ಲ RPC ಸೇರ್ಲಿ ಎಂಗ್ಲೊಂದು ರೀಲ್ಸ್ ಮನ್ಪ ಪೂರೆಲ್ಲ RPC ಸೇರ್ಲಿ ಕಾಸು ಮನ್ಪುಲಿ ಪಂಡದ ಎಂಕ್ಲು ವಿಡಿಯೋ ಮಂತ್ ಪಾಡಿ ಇತ್ತ ಮುರ್ಕುನಾಗ ಬರ್ಪೇರ ಮುಕ್ಳು ಮುರ್ಕುನಾಗ ಮುಕ್ಳು ಬರ್ಪೇರ ಎಂಕ್ಲು ಆಯ್ತದೆ ಎಂಕ್ಲೇನು ಬಿಡ್ಪೇರಾ ಸೇರ್ನಾಕ್ಲು ಎಂಕ್ಲೇನು ಬಿಡ್ಪೇರ ಎಂಕ್ಲು ವಿಡಿಯೋ ಮಂತ್ ಪಾಂಡ ಎಂಕ್ ಪೂರೆಲ್ಲ ಒಟ್ಟಿಗೆ ಒಟ್ರಾಸಿ ವಿಡಿಯೋ ಮಂತದ ಚಂದ ಮನ್ಪೇರ ಅಪ್ಪಿಂದು ಮುರ್ಕುನು ಪಂಡದ ಆತಂದೇಕೊಂದು ಪೋಪುಜಿಂದು ಮಾತಾರೆಗ್ಲ ಗೊತ್ತಿತ್ತಂದು ಪುರೆಗ್ಲು ಗೊತ್ತಿತ್ತಂದು ಅಂಚದೆ ಎಂಕ್ಲು ಕಾಮಿಡಿ ಒಂಜಿ ರೀಲ್ಸ್ ಒಂಜಿ ಆತ್ಮಲ ವಿಷಯ ಮುಕ್ಳೆಗಾಯಿನ ಅಡೆಗೆ ಬುಡ್ತೊಲಿತ್ತೇನೆ ಪಂಡ ರೀಲ್ಸ್ ಮಂತ ಓಕೆ ಅಕ್ಲೆಗೆ ದಾದ ಪ್ರಾಬ್ಲಮ್ ಉಂಡು ಎಡಿತೆ ಸೇರ್ನಕ್ಲೆ ದಾದ ಪ್ರಾಬ್ಲಮ್ ಎಂಕ್ಲೆ ವಿಡಿಯೋ ಮಂತ್ರ ಮುಕ್ಳೊಂದು ಮಂತನೆ ಏರು ಕೆನಾಡಿಗೆ ಗೊತ್ತಿಜ್ಜಿ ಏರು ಅಕ್ಲೆಗೆ ಗೊತ್ತಿಜ್ಜಿ ಏರೆಗ್ಲ ಗೊತ್ತಿಪ್ಪಂದು ಕೆನಾಡಿ ಪಂಡದ ಏರು ಹಂದೆ ಗೊತ್ತಿಪ್ಪಂದು ಮುಕ್ಳೆಗೈನು ಎಂಗ್ಲ ಒಂದು ಮಂತ ರೀಲ್ಸ್ ಮಂತ ಕಾಮಿಡಿ ರೀಲ್ಸ್ ಮಂತ ಏನಾಡಿಗೆ ಬಿಡೋಡ್ತೇನೆ ಮುಕ್ಳದಾಗ ಇನ್ನು ಚರ್ಚೆ ಮಂತಾರ ಹೋಗ್ತಾನೆ ಅಕ್ಲ ಅಂಚೆ ಮಂತೀರು ಮುಕ್ಳು ಇಂಚೆ ಮಂತೀರು ಇಂದೇನು ಬಿಡೋಲಿತ್ತನ ಅದೇನು ಅಕ್ಲೆ ದಾದಂದು ಇತ್ತನೆ ಇಟ್ಟು ಅಕ್ಲೆ ದಾಲೆ ಜನಕ್ಕೆ ಅವು ಮಸ್ತ್ ಬೇಜಾರಾದಿತ್ತು ಅವು ಒಂದೊಂದು ಕಮೆಂಟ್ ತೂನಾಗ ಆಯ್ತಾ ಕಮೆಂಟ್ದ ನೇನು ತೂನಾಗ ಮಸ್ತ್ ಬೇಜಾರು ಆದಿತ್ತನೆ ನಾನು ಇದಕ್ಕೋಸ್ಕರದ್ದು ವೀಡಿಯೋ ಅಂತೀನಿ ಬಂದ ಏಪಲ್ ಅಂಚೆನೆ ಇಂದೆತ ಬಗ್ಗೆ ನಿಕ್ಲೆಗ ಗೊತ್ತುಂಡ ಒಂದು ಎಡ್ಡೆ ಕಂಪನಿ ಇಂದು ದಾಲ್ ಆಪುಜಿ ಇಂದು ಎಡ್ಡೆ ಅಂದು ಮಂತಿದ್ದೀರ ಆಯ್ತ ಬಗ್ಗೆ ಗೊತ್ತಿತ್ತನ ಮಾತ್ರ ನಿಕ್ಲಿ ಕಮೆಂಟ್ ಮಂತದೆ ಐತ ಬಗ್ಗೆ ಅಂದು ಓಕೆ ನೆರಿಯರ್ನಲ್ಲಿ ಓಕೆ ಐತ ಬಗ್ಗೆ ನಿಕ್ಲಿ ನಿಕ್ಲಿ ಇಂಚೆಂಚು ಈ ತೆಡ್ಡಂದೇನು ನಿಕ್ಲಿ ಇಂಚೆಂಚು ಅಂದು ಮಂತದೆ ಇನ್ನೂ ಮಂತಾರ ನಿಕ್ಲಿ ನೆರಿಯರ್ನಲ್ಲಿ ಓಕೆ ಐನು ಕೇನೊಲಿ ಅಂದು ಅಪ್ಪ ಎಂಕ್ಲೆಲ್ಲ ಅಪ್ಪ ನಾ ತಪ್ಪತ್ತೆ ಎಂಕ್ಲೆಲ್ಲ ಮಂತನಿ ಅಂಚ ಮಂತ ನಾನು ಅದ ನಿಕ್ಲಿಗೆ ಗೊತ್ತಿಪ್ಪುಂಡು ನಿಕ್ಲಿಗೆ ಗೊತ್ತು ನಾವು ಮುರ್ಕುನು ಪಂಡದು RPC ಮುರ್ಕುನು ಪಂಡದ ಸೇರ್ನಾಕ್ಲೆ ಸಾಧಾರಣ ಜನಕ್ಕೆ ಗೊತ್ತಿಪ್ಪು ದಾಲ ಒಂದು ಪೋಪುನು ಪಂಡದು ದಾಲ ಒಂದು ನನ್ನ ದೇರ ಪುರೆಲ್ಲ ಗೊತ್ತಿಪ್ಪು ಆಂಡಲ ಈಗ ಅಂಚ ಕಂದು ಮನ್ಕೊಡೊಂದು ಆದೈತೆ ನಿಕ್ಲಿ ಚರ್ಚೆ ಮನ್ಕೊಡ್ತಿದ್ರು ಗ್ರೂಪುಡು ಆಯ್ತಾ ರೀಲ್ಸ್ ಮಂತೀರು ಅಂಚೆ ಮಂತೀರು ಅಕ್ಲ ಅಂಚೆ ಮಂದಿ ಅಕ್ಲೆ ಟೀ-ಶರ್ಟ್ ಇದ್ದಾನ ಬೊಕ್ಕ ಇಂಚಿನ ಪುರ ಎತ್ತನು ಪಂಡ್ರ ಪೂಪು ಜೇನಿ ಅಂತ ದಾದ ಪಂಡದು ಇಂದೆ ತಂದೆಟ್ಟು ಯಾಕೆ ಚರ್ಚೆ ಮನ್ಪುನಂಚಿನ ದಾದೆತ್ತನು ಇತ್ತೆ ತುಕ ಮಸ್ತ್ ಜನ ಸೇರ್ನಕ್ಲೆ ಇಂಚು ಪಿಂಚಿಪ ಸೇರ್ನಕ್ಲಿಲ್ಲೇರು ಅಕ್ಲೆಗೆ ಏರ್ ಪಾತೇರಿಯರು ಅಕ್ಲೆ ಕಾಸು ಕೊರಿಯ ತಯಾರಿಲ್ಲಾರ ಏತ ಜಂತ ಕಾಸು ಗುಲು ಮಾತನು ಏತ ಜಂತ ಕಾಸು ಇಜ್ಜಿ ಫಸ್ಟ್ ಬೊಕ್ಕ ಬೊಕ್ಕ ಸೇರ್ನಕ್ಲೆ ಪಾಪ ಕಾಸು ಇಜ್ಜಿ ಅಕ್ಲೆ ಚೆಂಬಿ ಅಕ್ಲೆ ಮುಕ್ಳು ಕಾಸು ಕೊರಡು ಬರ್ತದೆ ಏರ್ ಕಮೆಂಟ್ ಎಂದು ಮಂತಿರದ ನಿಕ್ಲು ಅಂಚೆ ಮಂತಾರ ಆಚಿಸಿದ ಬಗ್ಗೆ ಇಂಚು ಮಾತಾರು ಅಂಚೆ ಪಾತೇರಿಯ ದಿಂಚೆ ಪಾತೇರಿಯ ಕಣ್ಣಾಗ್ತದೆ ಇತ್ತ ಕಾಸು ಕೊಂದು ಕೊರಡು ಅಕ್ಲೆ ಏರಿಗೆ ಕಾಸು ಪಾಪ ಆವಡ್ತಾನು ಪುರ ಅಕ್ಲೆ ಕಾಸು ಮುಕ್ಳು ಎತ್ತಕಂತು ಕೊರಡು ಫಸ್ಟ್ ಕಾಸು ಪ್ರಮಾಂತನಾಗ್ಲಿ ಕೊರ್ಪುಜೇರದೆ ಐ ಬೇಕೆ ಬಂದಿನಿ ಒಂಜಿ ಬಗ್ಗೆ ಪಾತೆರ್ನಾಗ ಎಂಕ್ಲೆ ವೀಡಿಯೋ ಮಂತನ ಓಕೆ ಇನ್ನು ಬುಡ್ತೊಲಿ ಅಕ್ಲೆ ಇದು ನಿಕ್ಲೆಗೆ ಅಂಚೆ ಮನ್ಪು ನಿಕ್ಲೆ ಇಂಚೆ ಮನ್ಪುಂಡು ನಾನಲ್ಲ ಓಕೆ ಎಂಕ್ಲು ಡಿಲೀಟ್ ಮಂತ ವೀಡಿಯೋ ಇಂದೇನು ಡಿಲೀಟ್ ಮಂತೇರ ತಗೊಂಡು ಬುಡ್ತೊಲಿತ್ತು ಐನ ಬಗ್ಗೆ ಬೊಕ್ಕ ಪಾತೆರ್ ನಂಚಿನ ದಾಲಂದು ಇಜ್ಜಾಂಡು ಅಂಚ ಅವೇತ ಬಗ್ಗೆ ನಂದು ಮಂತ್ರೆ ಏರ್ಲಂಚೆನೆ ನಾನಲ್ಲ ಅಂಚೆನೆ ಸೇರ್ನಾಗ ತೂದೆ ಸೇರ್ಲಿ ಬೊಕ್ಕ ಇಂದೊಂಜಿ ಇಂದೆತ್ತ ಬಗ್ಗೆ ಒಂಜಿ ಅವೇ ಪನೇರ್ ಎತ್ತನು ರೀಲ್ಸ್ ಅನೆಂಕ್ಲು ರೀಲ್ಸ್ ಮುರ್ಕುನೆ ಅದಕ್ಕ ಪಾಡ್ಯ ಅಡೆ ಕಡೆಗೆ ಸಮಾಡು ನನ್ನ ಮಗಲ್ದಿ ಅಂತಲ್ಲ ನೀ ವಿಡಿಯೋ ಡಿಲೀಟ್ ಮಾಡ್ತಿದ್ದೆ ಅವನಿಗೆಲ್ಲ ಪೋಪುಣೆ 2 ವಾರ ಅನ್ನಕ 3 ವಾರ ಅನ್ನಕಲ್ಲ ಪೋಪುಣೆ ಅಂದು ಅದು ಪಣಂತಲ್ಲ 1 ವಾರದ 2 ವಾರ ಒಂದು ಪೋಂಡಲ್ಲ ಬೊಕ್ಕ ಮುರ್ಕುನೆ ಆ ವಿಡಿಯೋ ನಾನು ಪಾಡ್ವೇನೆ ಅಂದು ಅಂಚ ಅಲ್ಲಿ ಕೋಡೆ ಬೇರೆ ಇನ್ಸ್ಟಾಡ್ ಪೋಸ್ಟ್ ಮಾಡ್ತಾನೆ ಮುರ್ಕುನಾಗ ಪೋಸ್ಟ್ ಮಾಡ್ತಾನೆ ಆ ವಿಡಿಯೋನು ಅಂದೇತಾ ಆರ್ಪಿಸಿದ ನಿಜವಾದ ಒಂದು ಅಂಚಿನ ದಾಲ ಇಜ್ಜನೆ ಇಟ್ಟು ಕಾಮಿಡಿ ವಿಡಿಯೋ ಮಂತ್ ನಿಂಗೆ ಖಾಲಿ ಆಯ್ತ ಬಗ್ಗೆ ದಾಲಂದು ಇಜ್ಜ ಅಂದ್ರೆ ಅದಕ್ಕೆ ಪುಗಾರ್ದು ಮನ್ಪುನ ಅಂಚಿನ ಅದಾಯ್ತ ಪುಗಾರ್ದು ಮಂತದ ಎಂಕಲು ಪರ್ಲ ಸೇರ್ಲ ಪಣ ಎಂಕ್ಲು ಪೆಟ್ಟಿದೀನಿ ನೋಡ್ತಾನು ಅಂಚ ಪೂರ ವಿಡಿಯೋ ಮಂತಾನೆ ಎಂಕ್ಲು ಅಂಚ ಐಕ್ ಪನ್ಪುನಿ ಓವುಲ ಅಂಚನೆ ಎಂಕ್ಲು ಪಾತೆರ್ನಾಗ ಒಂಚೂರು ತೂದು ಪಾತೆರ್ಲೆ ಒಟ್ರಾ ಸರಿಯಾಗಿ ಬೇಜಾರಾಪ್ಲ ಅಂಚಿನ ಪಾತೆರ್ వచ్చి ಎಂಕ್ಲೆಲ್ಲ ಬೇಜಾರಾಪ್ನದ ಅಂದು ಮನ್ಪುನಾಗ ನಾನು ಅವೇತ ಬಗ್ಗೆ ನಿಕ್ಲು ಎಡ್ಡೆಂದೇ ತಂದೆ ಇತ್ತು ಮಂತರ್ನಿತ್ತನ ಓಕೆ ಎಂಕ್ಲ ಎಂತೆ ತೋನು ಅಂದು ಎಂಕ್ಲ ಮನ್ಪೆರ ಬಲ್ಲಿತ್ತನು ಎಡ್ಡೆ ಕಂಪನಿ ಅವು ಅಂಚೆ ಇಂಚೆ ಅಂದನು ಅಂತೊಲಿತ್ತನು ನಿಕ್ಲ ಐನದೇ ತೊಂದು ಐನ ಪರವಾದಿತ್ತು ಪಾತೆರ್ನ ತಪ್ಪತೆ ಅಂಚ ಆಯ್ತಾ ಅವೇತ ಬಗ್ಗೆ ನಿಂಗೆ ಎಂಕ್ಲು ಪನಿಯರ್ ಎತ್ತಂದ್ರೆ RPCದ ಬಗ್ಗೆ ಬೊಕ್ಕ ಏತ್ ಏರು ಮಂಗೆ ಆಪುಣಕಲ್ ಏತ್ ಸಮಯ ಮುಟ್ಟು ಒಪ್ಪೇರ ಅಂಚ ಮಂಗೆ ಮಂತೊಂದು ಒಪ್ಪೇರು ಅಂಚ ಪಂಡದೆನ್ನ ಎಲ್ಲಿಯ ವೀಡಿಯೋ ಅವೇತ ಬಗ್ಗೆ ಅಂಚ ಈ ವಿಡಿಯೋ ನೆಂಡು ಬಂತೊಂದುಲ್ಲೆ ಓಕೆ ಬಾಯ್ ಏರೆಂಗ್ಲ ವಿಡಿಯೋ ಸಬ್ಸ್ಕ್ರೈಬ್ ಮಂದಿರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ಬಾಯ್ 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 ಬಾಯ್